ವಾಸುಕಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಧೈರ್ಯದ ಏರ್ ಯೋಗ್ಯರ ఒక ఏర్ పొస టాలెంట్ అక్కడ ఆయనాత్ ప్రోత్సాಹ ಕೊರ್ಲೆ ಮಸ್ತ್ ಎಡ್ಡೆ ಅವರಂಗು 78 ಮಲ್ಲ ಪಂಚಾಂಗನು ನಮ್ಮ ಹಿರಿಯರು ಮಾಡಿದರು. ಅರಸ್ಲ ಮಗೆ ಇವ್ರ ದಾಟಿ ನಮ್ಮ ಪೃಥ್ವಿ ಅಂಬಾರಿಗಳಿಗೆ ताली हिंदी में तालियां है, ಈ ಸೈಡ್ ವೆಜ್ ತಾಲಿಯಾ, ಆ ಸೈಡ್ ಚಿಕನ್ ತಾಲಿಯಾ. ನಮಸ್ಕಾರ ಮಾತೆಲ್ಲ ಎಂಚన్నారు ಓರಂಚು ನಮ್ಮ ಕುಡ್ಲದ ಪವರ್ ಎಂಚన్నారు. work in the film industry. So anchada itte namage motivation gorpudke naga the one man who came up as our payment gorperu bandidattu and still we should appreciate it. Devanaga bari banga bandadaru the show malde even though the date postpone aanitadala manage malde to make this event successful. So wonderful with joraina taati garudu bande viranti maltadalla Sandesh company Sandesh Bangera for taking this initiative for our industry. Ladies and gentlemen, thank you. And yes, Sandesh Bangera anpandi ireg meni hero da category tnire award tikkudu anaatu korlaate ಒಂದು ದೃಷ್ಟಿದ ಪ್ಲೇಯರ್ ಮಾತಲ್ಲ ಪರವಾದ ಅದು ಆಕ್ಚುಲಿ ಅನೇಕ ಅವಾರ್ಡ್ ಕೊರಡು ಅಂಡ್ ಈ ಸಾಲಿಡರ್ ನ ಬರ್ಬೋದು ರಡ್ಡೆಕ್ರೆ ನೆಕ್ಸ್ಟ್ ಬೊಕ್ಕ ಬರ್ಬಿದ್ದಾರೆ ನಂಚ ನಿಂಚ ರೆಡಿ ಆവുന്നത് ಓಕೆ ಸೊ ಐಕೋಸ್ಕರ ನಮ್ಮ ಈ ಇನ್ಫಾರ್ಮೇಷನ್ ಪಟ್ಟೊಂದು ಪೋಪ ಸೊ ಎನಿ ದಿಸ್ ಇಸ್ ಅನ್ ಆಫ್ ಕ್ಯಾಶುವಲ್ ಸೊ ಒಂಚೂರು ಗಮ್ಮತ್ತ ನಮ್ಮ ಪಾತಿರನ್ ಪೋಪ ಸೊ ಕುಮಾರ ವೆಟ್ಲ ಪರಂದು ತೆಲಿಕದ ಮೋನೆದ ತುಳುವೆರು ಪೂರ ಎಣ್ಣೆ ಎದುರುಲ್ಲೇರು ಆ ತೆಲಿಕದ ಮೋನೆದ ತುಳುವೆರ್ನ ಪೊರ್ಲುದ ಸ್ವರಕ್ಕೆ ಹೆಂಗ ಪಂಪುನಂಚಿನ ಆಸೆ ಎನ್ನ ಐಕೋಸ್ಕರ ಮಾತಿನವರ ನಮಸ್ಕಾರನೇ ಕೊರ್ಕದ ಪರಶುರಾಮನ ಕೃಪೆಯಲ್ಲಿ ಕಡಲ ಜನರ ನಗುವರೆ ಹುಟ್ಟಿನ ಒಂದು ಸಂಸ್ಕೃತಿ. ವೇದಿಕೆ ಬರೋದಕ್ಕೆ ಏನಂತಲ್ಲ ಮುಲ್ಕಿ ಸೀಮೆದ ಅರಸರು ಶ್ರೀ ಗೌತಮ್ ಜೈನ್ ಬೇರೆಲ್ಲ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. Galaxy Entertainment International Limited with the MD and Srimati Prajwal Shashidhar. Prajwal Shashidhar getting on the stage. Anchale Shri Shashidhar Kodikal again from Galaxy Entertainment and Shri Shabarish Kodikal from Galaxy Entertainment International Limited. Can we have you on the stage, please? We request both father and son both to be on the stage. Mr. R.K. Bangera and Sandesh Bangera, please join the dignitaries on the dais. ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ ಎಮ್ಮಲಿನ ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ ಒಳ್ಳು ಪಾತಿನ ದರ್ಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲಿನ ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿನ ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ ಕಬ್ಬು ಗಳೆದು ಬುಲ್ಬು ಬಲ್ಲ ಕುಲದೈವೋ ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿನ ಬ್ರಹ್ಮ ಕೆಂಪೆ ಕುಲದೈವೋ ಬ್ರಹ್ಮ. Yes, absolutely. ನಮ್ಮ ಅತಿಥಿ ನಮಗೆ ಗೆಸ್ಟ್ ನಗಳು ಚೂರು ದುಮ್ಮತ್ತರಡ
we can see the portrait of Sri Narayana Guru. So ee ಮೂಲಕ ನಮ್ಮ ಬಾರಿ ಒಂದು ಕ್ಲಿಯರ್ ಕಟ್ಟೆಡ್ ಇಲ್ಲ. The message is very clear. ನಮ್ಮ ಇಂಡಸ್ಟ್ರಿ ಅಂಚನೆ ನಮ್ಮ ಈ ಜಿಲ್ಲೆ ನಮ್ಮ ಈ ತುಳುವೇರು ನಮ್ಮ ಮಾತ ಒಂಜೆ ಗುಳೆ ಹೊಡುದಾನ ನಮ್ಮ ಮಾತ ಜಾತಿ ಮತ ಭೇದ ಭಾವ ಬುಡ್ದು ನಮ್ಮ ಮಾತ ಒಂಜೆ ಮನಸ್ಸಿನ ಮೂಲ ಬದುಕೊಡು ಬಂತಿರೋ ಒಂಜೆ ಅರ್ಥನ ಈ ಮೂಲಕ 2022 ನಮ್ಮ ಒಂಜಿ ನಿದರ್ಶನ ಒಂದುಲ್ಲ ಆಯ್ತ ಒಟ್ಟುಗು. I would like to call Usha Bandari and ಅಂಚನೆ ನಮ್ಮ ದಿಯಾ ಫೇಮ್ ದೀಕ್ಷಿತ್ ಶೆಟ್ಟಿ on the dais please. ದಯಮಾಡಿ ಜೋರ್ದ ದಾಟಿ ಕೊರೋಡು ಉಷಾ ಭಂಡಾರಿ and ಅಂಚನೆ ದೀಕ್ಷಿತ್ ಶೆಟ್ಟಿ ನಮ್ಮ ದಿಯಾ ಪೃಥ್ವಿ ಅಂಬರ್ ನೊಟ್ಟಿಗೂ ಆಕ್ಟ್ ಮಾಡಿದ ಅಂಚನೆ ಒಂದು ಪೊರ್ಲುದ ಪೋರ್ಟ್ರೇಟ್ ನಮ್ಮ ದಾದ ತುಯ್ಯಾನ. ಸೊ ಅವೇನ ಆ ಪೋರ್ಟ್ರೇಟ್ RK ಬಂಗೇರ ಮೆರೆಗ್ ಅವೇದ ಕೊರುಡು ಬಂದೆ ದೇವಿ ಕಿರಣ್ ಗಣೇಶ್ಪುರ ಮೆರಡ ವಿನಂತಿ ಮಾಡ್ತದಲ್ಲ RK ಬಂಗೇರ ನಮ್ಮ ನಾರಾಯಣ ಗುರು ಅರ್ನ ಒಂಜಿ ಬುಕ್ಕುಲ ಬರೆದೇರು ಅಂಚಾದ ದಾದ ನಮ್ಮ ಒಂಜಿ ಮಲ್ದನ ಪೋರ್ಟ್ರೇಟ್ ಅವೇನ ಅರೆ ಹ್ಯಾಂಡ್ ಓವರ್ ಮಲ್ಕೊಡೋದು ಬಂದು ಒಂಜಿ ವಿನಂತಿ ಮಾಡ್ತದಲ್ಲ. ಸೊ ಜೋರ್ದ ದಾಟಿ ದೇವಿ ಕಿರಣ್ ಗಣೇಶ್ಪುರ ವಂಡರ್ಫುಲ್ ಆರ್ಟಿಸ್ಟ್. ಖಂಡಿತವಾದ ಪತ್ತಿ ಮೆಚ್ಚಿನ ಮಾತೆಂತ ಇಟ್ಲಾಗ ಮಲ್ಲ ಬಿದ್ದೇನೆ ಅಣ್ಣ ವೇದಿಕೆಗೆ ಕೆಲವರು ಮಾತ ಅದು ಈ ಉದಿಪನದಲ್ಲಿ ಏಸು ಮಲ್ಪರವಿಲ್ಲ ಪತ್ತಿ ಮೆಚ್ಚಿನ ಮಾತರೆಗಳ ಕುಡುರ ಮೂಕೆ ನಡೆಸುವುದಲ್ಲ ಫಾರ್ ಸಿನಿ ಗ್ಯಾಲಕ್ಸಿ ಮೋಸ್ಟ್ಲಿ ಫಿಲ್ಮ್ ಅವಾರ್ಡ್ಸ್ 2022 ಅವಾರ್ಡ್ ವೆಲ್ಕಮ್. ಮಲ್ಲಗಲ ಮೇಲೆ ಭೂಮನತ್ತು ಅಣ್ಣ ಒಂದು ಇಂಪಾರ್ಟೆಂಟ್ ಬೆಲೆ ಅರ್ಧ ಉಂಟು ಇದೆ ಪ್ರತಿಫಲ ಬೈದಲ್ಲ ಈ ರೀತಿ ಬೋನಾಗ ಒಯ್ಯ ಬೋನ ಲತಂ ಬೋನ ಅಂಚ ಮಸ್ತ್ ಥ್ಯಾಂಕ್ಸ್ ಏನನ್ನ ಇಡಲ್ಲ ಬಿಡೈಕ್ ಸುರುಕು ಯಾನ್ಲ ಒಂದು ತುಳು ಸಿನಿಮಾ ಮಲ್ಪೊಂದಿತ್ತೆ ವಿಜಯಣ್ಣ ಪ್ರೊಡ್ಯೂಸ್ ಮಲ್ಪೊಂದಿತ್ತೆ ಅವ್ದು ಅದಾವನ ಕಾರಣಗೋಸ್ಕರ ಆಯ್ತು ಅಂಚ ಕನ್ನಡ ಸಿನಿಮಾ ಮಲ್ಕೊಳಕ ಆಂಡ್. ಸೊ ಅವಾರ್ಡ್ ಮಲ್ಪಡ ಭಯಂಕರ ಇಂಪಾರ್ಟೆಂಟ್ ಹೊಸ ಆರ್ಟಿಸ್ಟ್ಗಳಿಗೆ ಅಥವಾ ತಂತ್ರಜ್ಞರಿಗೆ ದಯಪಡ ಈಗ ದಾದ ಮಲ್ತೊಂದಿಲ್ಲ ಆ ಬೇಲೆ 4 ಜನ ರೆಕಗ್ನೈಸ್ ಮಾಡ್ತೊಂದಿಲ್ಲೇರಿ ಐ ಗಂಟೆ ಪುದರ್ ಬರೋದು ಮಲ್ಪುರ ಮಸ್ತ್ ಇಂಪಾರ್ಟೆಂಟ್. ದಯದಿದ್ದು ಏರ್ ಯೋಗ್ಯರ ಬೊಕ್ಕ ಏರ್ ಹೊಸ ಟ್ಯಾಲೆಂಟ್ ಆಗಲಿ ಆಯ್ನಾತ್ ಪ್ರೋತ್ಸಾಹ ಕೊರ್ಲೆ ಮಸ್ತ್ ಎಡ್ಡೆ ಅವಾರ್ಡ್ ಮಾತ ಆರ್ಟಿಸ್ಟ್ಗಳಿಗೆ ಇದ್ದಾರೆ. ಥ್ಯಾಂಕ್ ಯು. ದಯಪಂಡ ಯಾರನ್ನ ಮುಲ್ಪಾಡದೆ ಬೈದಿನಿ ಏರ ಏನನ್ನ ರೆಕಗ್ನೈಸ್ ಮಾಡ್ಕೊಂಡೆ ಹಿಂಗ ನನೊಂದು 4 ಫಿಲ್ಮ್ ಅಲ್ಲಿ ಹೆಲ್ಪ್ ಆಗ್ತದೆ ಅಂಚನೆ ನಿಗಲ ನಡುಡಿತಾನೆ ಏನಾರ ಟ್ಯಾಲೆಂಟ್ ರೆಕಗ್ನೈಸ್ ಮಾಡ್ತಾನೆ ಅವರಿ ಪೃಥ್ವಿ ಅವರಿ ದೀಕ್ಷಿತ ಅವೇ ಅಥವಾ ಅವರಿ ಅನುಶ್ರೀ ಅವೇ ಅಥವಾ ಕಿರಣ್ ರಾಜ್ ಅವೇ. ಸೊ ಅದಕ್ಕೋಸ್ಕರ ದಯವಿಟ್ಟು ಮಲ್ಪಲೆ ಸಡ್ಡೆ ಟ್ಯಾಲೆಂಟ್ಗೆ ಏಪಲ್ಲ ಸಪೋರ್ಟ್ ಮಾಡಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ ಮಾತಾಡಿಲ್ಲ ಮಸ್ತ್ ಖುಷಿ ಅವನುಂಡು ತುಳು ಚಿತ್ರರಂಗಕ್ಕೆ 78 ಮಲ್ಲ ಪಂಚಾಂಗನ ನಮ್ಮ ಹಿರಿಯರು ಪಾಡ್ದೇರು ಐದು ಬೊಕ್ಕ ಬೆತ್ತ ಕುಲವನ್ನು ಬೆತ್ತ ಮರ್ಗಿಲ್ಡು ಮಲ್ಲ ಪಂಚಾಂಗ ಪಾಡ್ದು ಕೊಡ್ದು ನಮಗ್ ಪೂರ ಐತ ಮಿತ್ತು ಎವಲಬಲ್ ಆಗ್ಬೇಕು ನಂಚಿನ ಕೆಲಸ ಕೊಡ್ತೇವೆ ಅವು ಇಲ್ಲಿ ತುಳು ಇಂಡಸ್ಟ್ರಿ ಮಲ್ಲ ಮಟ್ಟಡಿ ನಡ್ಕೊಂಡು ಬಂದ್ರೆ ಖುಷಿ ಅವನದು. ಅವಾರ್ಡ್ ಫಂಕ್ಷನ್ ಬೋರ್ಡೇ ಯಾಕಂದ್ರೆ ಬಣ್ಣ ಪ್ರತಿ ಒರಿಯಡ ಒಂದು ಆರೋಗ್ಯಕರ ಸ್ಪರ್ಧೆ ಬರೋದು ಖಾಲಿ ಸಿನಿಮಾ ಒಂದು ತಗೊಂಡಿತ್ತು ಉಪ್ಪು ನಡೆದಿಲ್ಲ. ಪ್ರತಿ ವರ್ಷ ಇಂಚಿನ ಒಂದು ದಿನ ಬಂದಾಗ ಆ ದಿನಕ್ಕೋಸ್ಕರ ಪ್ರತಿ ಒರಿಯನ್ನ ಕೆಲಸ ಒಳಗೆ ಆಟ ಬರ್ಕೊಂಡು ಬಂದ್ಕೊಂಡೆ ನನ್ನ ನಂಬಿಕೆ ಈ ನಿಟ್ಟಿಡು ತುಳು ಚಿತ್ರರಂಗ ನಲ್ಲಾತ್ ಹೊಸ ಆಯಾಮನು ತೂವಡು ನಮ್ಮ ತುಳುನಾಡು ನಲ್ಲಾತ್ ರಾಜ್ಬಿ ಶೆಟ್ಟಿ ನಂಚಿನಕುಲು ಪೃಥ್ವಿ ಅಂಬರ್ ಅನುಶ್ರೀ ನಂಚಿನಕುಲು ಉಷಾ ಭಂಡಾರಿ ಪೂರ ಮೂಲ ಬೆತ್ತ ನಕ್ಷತ್ರಲ್ಲ ಪೂರ ನಕ್ಷತ್ರಲ್ಲೇ ಪೂರ ಸೂಪರ್ ಸ್ಟಾರ್ಸ್ ಪೂರೆಲ್ಲ ಅಂಚಿನ ಮಸ್ತ್ ನಕ್ಷತ್ರಗಳು ತುಳುನಾಡು ಮೆಲ್ಕದ ಬರ್ಡು ಈ ಈತ ಮಲ್ಲ ಕಾರ್ಯಕ್ರಮನು ಬರೀ ಧೈರ್ಯೋಡು ಮಲ್ತಿನ ಸಂದೇಶಕ್ಕೆ ನಾನು ಮಲ್ಲ ಅಭಿನಂದನೆ ಕೊಡ್ತಾರೆ. ದಯಗಂಡು ಮಂಡ
ಸ್ಟೆಪ್ ಬೈ ಸ್ಟೆಪ್ ಪ್ರತಿ ವರ್ಷ ತುಳು ಅವಾರ್ಡ್ ಫಂಕ್ಷನ್ ಪೊಲೀಸ್ ಗ್ರೌಂಡ್ ದಾಂಡ್ ಮಂಗಳ ಸ್ಟೇಡಿಯಂ ದಾಂಡ್ ಇನಿ ಇಡೆಗೆ ಬತ್ತು ಮುಟ್ಟು ನಡೆ ಮುಟ್ಟು ಐತ ಒಂಜಿ ಮಲ್ಲ ಮಟ್ಟನ್ ತೂಂಡು ನೆಕ್ ಸಂದೇಶಕ್ಕೆ ಪೂರ್ಣ ಪರವಾದ ಅಭಿನಂದನೆ ಕೊಡ್ತಾರೆ. ಆಲ್ ದ ಬೆಸ್ಟ್. ಇವ್ರ ದಾಟಿ ನಮ್ಮ ಪೃಥ್ವಿ ಅಂಬಾರಿಗೆ ಬಕ್ಕಮಾದ ಭಾಷೆ ಆಡಿನ ಒಂದು ಚಿತ್ರ ಬಿರ್ದದ ಕಂಬಳ ಐಕ ಪನವು ಬಣ್ಣ ಮಸ್ತ್ ಉಂಡು ಅಂಡ ಆರು ದುಂಬಾದದು ನಮ್ಮ ಕಂಬಳದ ಬಗ್ಗೆ ನಮ್ಮ ತುಳುನಾಡದ ಬಗ್ಗೆ ಒಂದು ಬೊರ್ಲುದ ಫಿಲ್ಮ್ ಕೊರಡು ಬಂದಾರು ದುಂಬ ಇದ್ರ ವಿಜಯಣ್ಣ ನಟ್ಟು ಮಾತ ಸೇರಿದ ಮಲ್ಲೆ. ಸೊ ಸಾರಿ ಸರ್ ಪ್ಲೀಸ್. ಈ ಟೈಮ್ ಇಂಚಿನ ಪ್ಯಾಂಡಮಿಕ್ ಸಿಚುವೇಶನ್ ಟೈಮ್ ಒಂದು ಈ ಮಲ್ಲೊಂದು ಅವಾರ್ಡ್ ಫಂಕ್ಷನ್ ಮೊತ್ತ ಸಂದೇಶರಿಗೆ ಕಂಗ್ರಾಚುಲೇಷನ್, ಆಲ್ ದಿ ಬೆಸ್ಟ್. ಅಂಚನೆ ಇಂಚಿನ ನನಾದ ಅವಾರ್ಡ್ ಮತ್ತೊಂದು ಕೂಡ ಇಂಚಿನ ಪ್ರೋಗ್ರಾಮ್ ಕೂಡ ಐಕೆ ನಮ್ಮ ಸಪೋರ್ಟ್ ಉಂಟು, ನಿಕ್ಲ ಮಾತ್ರ ಸಪೋರ್ಟ್ ಇಪ್ಪಡು. ಜೈ ಕರ್ನಾಟಕ, ಜೈ ಜೈ. ಅರಸುಲ ಮಗೆ ಅಂಚನೆ ಯುವರಾಜ ಅರಸನ ಯುವರಾಜ ಇನಿ ಮುಲ್ಕಿಗೆ ಬಹುಶಃ ಒಂಜಿ ಬಾರಿ ಎಡ್ಡೆ ದಿನಾಂಕ ಕೋಸ್ಟಲ್ ವುಡ್ 2022 ಇನಿ ಅವಾರ್ಡ್ ಫಂಕ್ಷನ್ ಎಂಕಲ್ ಪೂರ ಒಟ್ಟುಗಾತ ಇಂಚನ ಇಂಚಿನ ಕಾರ್ಯಕ್ರಮ ಆವೊಂದಿಪ್ಪಡು ಎಂಕಲ್ನ ಊರ್ ತಕ್ಕಲ್ನ ಸಪೋರ್ಟ್ ಖಂಡಿತವಾದ ಉಂಡು. ಸಂದೇಶನ ಇಂಜಿ ಎಫರ್ಟ್ ಇನಿ ಅಪ್ರಿಶಿಯೇಟ್ ಮಾಡ್ಕೊಂಡ್ ಅಂಜಿ ಬೇಲೆ ಆವಡು ನಮ್ಮ ದುಂಬುಗ್ಲ ಇಂಚಿನ ಕಾರ್ಯಕ್ರಮ ಆವಾಡು ಪಡೆದು ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇರಡ ನಟ್ಟೊಂದು ಎಂಬ ಪಾತ್ರ ಅಂತಾರೆ. ಥ್ಯಾಂಕ್ ಯು.